ಮಾತೆರೆಗ್ಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆಲ್ಲ ಮೋಕೆಡು ಎತ್ಕೊನೊಂದುಲ್ಲೆ. ಇನಿ ಬೂತಾಯಿ ಮೀನುದ ಉಪ್ಪಡು ಮಲ್ಪಗ ಒಂಜಿ ಬೂತಾಯಿ ಇತ್ತಂಡ ಒಂಜಿ ಬಟ್ಟಲು ಒಣಸ್ ಮಲ್ಪರೆ ಆಪುಂಡು, ಆತ ಶೋಕ ಆಪುಂಡು. ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತುಲೆ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಬೂತಾಯಿದ ಉಪ್ಪಡು ಇಷ್ಟ ಆಂಡ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ತಗಳ ಜೊತೆ ಶೇರ್ ಮಲ್ತೊನ್ಲೆ. ಮುಲ್ಪ ಕಲ್ಲುಪ್ಪು ದೆತ್ತೊಂದೆ, ಕೆಂಪು ಮುಂಚಿ, ಒಂಜಿ ಮಲ್ಲ ಲಿಂಬೆದಾತ್ ಮಲ್ಲ ಪುಳಿ, ಒಂಜಿ ಪತ್ತರಿ ಬೆಳ್ಳುಳ್ಳಿ, ಒಂಜಿ ಮೋದಿ ತುಂಡು ಶುಂಠಿ, ಮುಂಚಿಲಾತೆ ರಡ್ಡು ಪುಂಡಿ ದೆತ್ತೊಂದೆ. ಅವೇನು ಪೂರ ಇತ್ತೆ ಒಂಜಿ ಮಿಕ್ಸಿ ಜಾರಿಗೆ ಪಾಡ್ದು ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆವಡು. ಯಾನ್ ಮುಂಚಿನ ಪೂರ ಚೂರು ಲುಂಬುದು ಪಾಡೊಂದುಲ್ಲೆ ಪುಳಿ ಮುಂಚಿನ ಮಾತ. ಇತ್ತೆ ಒಂದೇನು ಪೂರ ಪಾಡ್ದು ಚೂರು ನೀರು ಪಾಡ್ದು ಸಣ್ಣ ಕಡೆವಡು. ಏತ್ ಸಣ್ಣ ಆಪುಂಡ ಆತ ಸಣ್ಣ ಕಡೆಲೆ ಸಣ್ಣ ಆಯ್ನಾತ್ ಶೋಕ ಆಪುಂಡು ಈ ಬೂತಾಯಿದ ಉಪ್ಪಡು. ತುಲೆ ಮಸಾಲ ರೆಡಿ ಆಂಡು. ಇಂಚಿಡು ಯಾನ್ ಬೂತಾಯಿನ ಒಂಜಿ ಕಾಲ್ ಗಂಟೆ ದುಂಬ ಕ್ಲೀನ್ ಮಲ್ತದು ಐಕ್ ಮಂಜಲು ಉಪ್ಪು ಬೊಕ ಲಿಂಬೆ ಪಾಡ್ದು ದೀದಿತ್ತೆ. ಉಂದೆನಿತ್ತೆ ಶೋಕು ಲುಂಬುದು ಪತರ್ಕ. ಒಂಜಿ ಬಿಸಾಲೆಗೆ ಯಾನ್ ಮೂಜೆರ್ದು 4 ಚಮಚದಾದ ತಾರೆದೆಣ್ಣೆ, ಒಂಜಿ ಚಮಚ ದಾಸೆಮಿ, ದಾಸೆಮಿ ಪಟಪಟ ಪನ್ಕಿನ ನಮ್ಮ ಒಂತೆ ಬೇರ್ಸೊಪ್ಪು ಪಾಡುಡು. ನಿಗುಲು ಬೂತಾಯಿಗ್ ಮಂಜಲು ಉಪ್ಪು ಬೊಕ ಲಿಂಬೆದ ಪುಳಿ ಪುಂಟುದಿಂಡ ಚೂರೇ ಚೂರ್ಲ ಪುರಲ್ ಬರ್ಪುಜಿ ಆತ ಶೋಕ ಆಪುಂಡು. ಇತ್ತೆ ಕಡೆದೀತಿನ ಈ ಮಸಾಲನು ಆ ಒಗ್ಗರಣೆಗೆ ಪಾಡ್ಗ ಬೊಕೊಂಚೂರು ಕಾಲು ಲೋಟದಾತ ನೀರನ್ನು ತೊರಲ್ತದು ಮಿಕ್ಸಿ ಜಾರನ್ನು ಪಾಡೋಡ್ನಿಕ್. ಈ ಒಗ್ಗರಣೆ ದೊಟ್ಟುಗು ನಮ್ಮ ಈ ಮಸಾಲನು ಶೋಕು ಇಂಚ ಫ್ರೈ ಮಲ್ಪೊಡು. ಚೂರು ಮಂಜಲ್ದ ಪುಡಿ ಪಾಡಿಯ ಮುಲ್ಪ ದಯಪಂಡ ಬೂತಾಯಿ ಮೀನಿಗೆ ಕಡೆ ಕ್ಲೀನ್ ಮಲ್ತದಾದ್ಲ ಪಾಡ್ದಿತ್ತೆ. ಉಂದೆನಿತ್ತೆ ಶೋಕು ನಮ್ಮ ಎಣ್ಣೆ ದೊಟ್ಟುಗು ಫ್ರೈ ಮಲ್ತ ಹಾಕಿನ ಮುಚ್ಚಲ ಮುಚ್ಚಿದು ಬುಡೋಡು ಮೀಡಿಯಂ ಫ್ಲೇಮ್ಡ್. ಇಂಚಿಡು ಮೀನೆಲ್ಲ ಕ್ಲೀನ್ ಮಲ್ತದು ದೆಕ್ಕದು ಕೊಣತ್ತೆ. ಒಂಜಿ 5 ನಿಮಿಷ ಆಂಡ್ ಈ ಮಸಾಲ ಶೋಕು ತುಲೆ ಎಣ್ಣೆ ಬುಡ್ತುಂಡು. ಇತ್ತೆ ಎಡ್ಡೆ ಕಮ್ಮೆನೆಲ್ಲ ಬರೋನುಂಡು ಈ ಮಸಾಲದ. ಇತ್ತೆ ನೆಕ್ ನಮ್ಮ ಬೂತಾಯಿ ಮೀನನ್ನು ಕ್ಲೀನ್ ಮಲ್ತಿತ್ತಿನ ಪಾಡೊನ್ಗ ನೀರು ಪಾಡ್ರೆ ಪೋಡ್ಚಿ ಒಂದು ಗಟ್ಟಿ ಅದೇ ಬರೋಡು. ಕ್ಲೀನ್ ಮಲ್ತಿನ ಬೂತಾಯಿನ ಪಾಡ್ಯೆ ಒಂಜಿ 25 ಬೂತಾಯಿ ಉಂಡು ನೆಟ್ಟು. ಉಂದೆನಿತ್ತೆ ಈ ಮಸಾಲ ದೊಟ್ಟುಗು ಶೋಕು ಬೆರದು ಲೋ ಫ್ಲೇಮ್ಡ್ ಮುಚ್ಚಲ ಮುಚ್ಚಿದ ನಮ್ಮ ಬೇಯರಿಗೆ ಬುಡೋಡು. ಬೂತಾಯಿನ ನಮ್ಮ ಕೆಲವೇರು ಪುರಲ್ ಪಂದ್ ಮಸ್ತ್ ಸ್ಮೆಲ್ ಪಂದ್ ತಿನ್ಪುಜಿರು. ಅಂಚೆತ್ತಿನಗಳು ಯಾನ್ ಪನ್ಯ ಟಿಪ್ಪುನವರ ಫಾಲೋ ಮಲ್ಪ್ಲೆ ಖಂಡಿತ ಚೂರ್ಲ ಪುರಲ್ ಬರ್ಪುಜಿ. ಇತ್ತೆ ಬೆರದು ಮುಚ್ಚಲ ಮುಚ್ಚಿದೀಯೆ ಲೋ ಫ್ಲೇಮ್ಡ್ ದಿವೋಡು. ಮಧ್ಯಡೊರ ಇಂಚ ನಮ್ಮ ಮಗ್ಪೊಡು ದಯಪಂಡ ಅಡಿ ಪತ್ತರೆ ಬಲ್ಲಿ. ಇತ್ತೆ ಕುಡರ ಯಾನ್ ದಿವೊಂದುಲ್ಲೆ ಮುಚ್ಚಲ. ಇತ್ತೆ ತುಲೆ ಒಂಜಿ 5 ನಿಮಿಷ ಆಂಡ್ ಏತ್ ಶೋಕಾದ್ ಬೂತಾಯಿ ತುಲೆ ಉಪ್ಪಡಿ ಏತ್ ಶೋಕಾದ್ ಬೈದಂಡು. ಗ್ಯಾಸನ್ನು ಬಂದ್ ಮಲ್ಪುಗ ಒಂದು ಚಪ್ಪೆ ಹಾಕಿ ನಿಕ್ಲೆ ತೋಜ್ಪಾಯ್ತುಲೆ ಏತ ಶೋಕಾದ್ ಬೈದಂಡು ಅತೇ ರುಚಿ ಆಪುಂಡು. ಉರ್ಪೆಲ್ ನುಪ್ಪು ದೊಟ್ಟುಗು ಒಂಜಿ ಬೂತಾಯಿ ಇತ್ತಂಡ ಯಾವುಂಡು ಒಂಜಿ ಬಟ್ಟಲ್ ಒಣಸು ಖಾಲಿ ಆಪುಂಡು. ನೆತ್ತ ಗಸಿಲಾತೆ ಏತ್ ಶೋಕ್ ಬೈದಂಡು ತುಲೆ ಸೇಮ್ ಉಪ್ಪಡ್ದ ಗಸಿ ತಲಕ್ಕನೆ ಬೈದಂಡು ಮಸ್ತ್ ರುಚಿ ಆಪುಂಡು ಫ್ರೆಂಡ್ಸ್. ಯಾನ್ ಪನ್ಪುನೇಗ್ಲ ನಿಕ್ಲೊರ ತರು ಬೂತಾಯ್ದ ಇಂಚ ಮಸಾಲ ಮಲ್ತದು ಉಪ್ಪಡ್ ಮಲ್ಪುಲೆ ನಿಕ್ಲೆ ಖಂಡಿತ ಇಷ್ಟ ಆಪುಂಡು. ಅಂಚನೆ ನಮ್ಮ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ದಿ ಇಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ತುಲೆ ಗ್ರೇವಿ ಏತ್ ಶೋಕಾದ್ ಬೈದಂಡು ಅಂಚನೆ ರುಚಿಯಾದಲ ಇಪ್ಪುಂಡು. ಇತ್ತೆ ನಮ್ಮದಿನ ಒಂಜಿ ಬೌಲ್ಗೆ ಸರ್ವ್ ಮಲ್ಪುಗ. ತುಲೆ ಏತ್ ಶೋಕಾದೈತ ಗ್ರೇವಿ ಮೀನುಗೆ ಪತ್ತದು ಬೈದಂಡು. ತುಲೆ ತರುಬೂತಾಯಿದ ಉಪ್ಪಡು ಖಾರ ಖಾರ ಆದ್ ಪುಳಿ ಪುಳಿ ಆದ್ ಮಸ್ತ್ ಶೋಕ ಆಪುಂಡು ಫ್ರೆಂಡ್ಸ್. ಮಸ್ತ್ ಸುಲಭಲ ಉಂಡು. ನಿಕ್ಲೊರ ಖಂಡಿತ ಇಂಚ ಟ್ರೈ ಮಲ್ಪ್ಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ನನ್ನವರ ಪನೊಂದುಲ್ಲೆ ಸಬ್ಸ್ಕ್ರೈಬ್ ಮಲ್ದಿ ಜಾಂಡ ಸಬ್ಸ್ಕ್ರೈಬ್ ಮಲ್ದ ಶೇರ್ ಮಲ್ಪ್ಲೆ. ಧನ್ಯವಾದ.